ಓಂ ಶಾಂತಿ. ಸಂಕಲ್ಪದ ಶಕ್ತಿದ ಮಹತ್ವಲು ಇನಿ ಮನಸ್ಸುದ ಮನೋಬಲ ದುರ್ಬಲ ಅಂಡ ವಾ ರೀತಿ ನಷ್ಟಾಪುಂಡು ಪನ್ಪುನೆ ತೂಕ. ಬಲಹೀನ ವ್ಯಕ್ತಿ ಇಷ್ಟ ಮಲ್ತಿನ ಮಲ್ಪೆರೆ ಸಾಧ್ಯ ಇಚ್ಚಿ. ಆಸಕ್ತಾಯಿನಂಚಿನ ವ್ಯಕ್ತಿ ಆಯೆ ಶಕ್ತಿಶಾಲಿ ಶಸ್ತ್ರುನು ಪಡೆಯೊಂದಿತ್ತೆಂಡಲ ಆಸಕ್ತ ತನ ಇತ್ತಿನ ಕಾರಣ ಸೋಲುನು ಅನುಭವಿಸುವೆ. ದುಷ್ಟ ಆತ್ಮಲು ಮನಸ್ಸನ್ನು ಆಕ್ರಮ ಮಲ್ಪುಂಡು. ಮನೋಶಕ್ತಿ ದುರ್ಬಲಾಪುನ ಕಾರಣನೇ ಐತ ಪ್ರಭಾವ ಜಾಸ್ತಿ ಆಪುಂಡು. ಬಲಹೀನ ಶರೀರದ ವ್ಯಕ್ತಿನ ಮೋನೆ ಎಂಚ ಸಾರೊಪ್ಪುಜ ದೇಪಂಡ ಆಯ್ಡ ನೆತ್ತೆರು ಕಡಿಮೆ ಪುಂಡು. ಅಂಚನೆ ದುರ್ಬಲ ಪಂಡ ಮನೋಬಲದ ಆತ್ಮ ದುಃಖಿಯಾದು ಪುಂಡು. ಅಂಚಿನಕಲು ಜ್ಞಾನನು ಕೇನುವೆರು ಸೇವೆನು ಮಲ್ಪೇರು ಅಂಡ ದುಃಖಿಯಾದು ಮಲ್ಪೇರು. ಕುಶಿತ ಶಕ್ತಿ ಸರ್ವ ಪ್ರಾಪ್ತಿದ ಶಕ್ತಿ ನಷ್ಟವಾದು ಬಿಡ್ಪುಂಡು. ಆಸಕ್ತೆ ಸದಾ ಪರಾಧೀನ ಆದುಪ್ಪೆ ಪಂಡ ಬೇತಕ್ಲ ಅಧೀನೊಡುಪ್ಪೆ. ಅಧೀನ ಪಂಡ ಸದಾ ಪರವಶ ಬೇತಕ್ಲ ವಶಟುಪ್ಪೆ. ಏಪುಗುಲ ಉಲ್ಲಾಸಿತ ಜೀವನ ನಡಪೌಜೆ. ದುರ್ಬಲ ವ್ಯಕ್ತಿಗೆ ಎಲಿಲ್ಯ ಕಾರ್ಯಲ ಕಠಿಣ ಆದುಪ್ಪುಂಡು. ಬಲಹೀನ ವ್ಯಕ್ತಿ ಎಲಿಲ್ಯ ಪಾತೆರಗುಲ ಗಾಬರಿಯಾಪೆ. ದುರ್ಬಲರಿಗೆ ಪರಿಸ್ಥಿತಿ ಬಲಿಷ್ಠ ಆದುಪ್ಪುಂಡು. ಬಲಹೀನತೆದ ಕಾರಣ ವಿಸ್ಮೃತಿ ವ್ಯಾಪುಂಡು. ವಿಸ್ಮೃತಿ ಬರ್ಪುಂಡು. ವಿಸ್ಮೃತಿಡು ಪ್ರಿಯವಾಯಿನ ವಸ್ತು ಮರೆತು ಹೋಗುಂಡು. ಬಲಹೀನತೆ ಮನಸ್ಸದ ಸ್ಥಿತಿನ ಅಲ್ಲೋಲ ಕಲ್ಲೋಲ ಮಲ್ಪುನೆಟ್ಟು ಅವಶ್ಯವಾದ ಕನಪುಂಡು. ಬಲಹೀನತೆದ ಕಾರಣ ಸಂಘದೋಷಡು ಪತು ಬಿಡ್ಪೇರು. ಒವ್ವಾಂಡಲ ಸಂಸ್ಕಾರ ಅತ್ತಂಡ ಸ್ವಭಾವಗೂ ವಶೀಭೂತಾಪುನ ಕಾರಣ ಬಲಹೀನ ಆತ್ಮ ಹೈ ಜಂಪು ಮಲ್ಪೆರೆ ಸಾಧ್ಯ ಇಚ್ಚಿ. ಓಡೆಮುಟ್ಟ ಸ್ವಸ್ಥಿತಿ ಶಕ್ತಿಶಾಲಿಯಾದ ಪುಜೋ ಅಡೆಮುಟ್ಟಗ ಪರಿಸ್ಥಿತಿದ ಮಿತ್ತು ವಿಜಯ ತಿಕ್ಕೆರೆ ಸಾಧ್ಯ ಇಚ್ಚಿ. ಮನೋಬಲದ ಕೊರತೆರ್ದೆ ಮಾಯೆ ಬರ್ಪುಂಡು ಪಂಡ ಸಮಸ್ಯೆಲು ಬರ್ಪುಂಡು. ಒಲ್ಪ ಬಲಹೀನತೆ ಉಪ್ಪುಂಡು ಅಲ್ಪ ಸುರುಕಾದ ಮಾಯೆ ಸಿದ್ಧವಾದ ಉಪ್ಪುಂಡು. ಮಾಯೆ ಬರ್ಪುನ ಮಾರ್ಗನೆ ದುರ್ಬಲತೆ ಒಂತೆ ಸಾಧಿ ತಿಕ್ಕಂಡಲ ತಕ್ಷಣ ಮಾಯೆ ಪ್ರವೇಶ ಆಪುಂಡು. ಎಂಚ ಕಲ್ವೇರ್ನಕಲು ದಾದ ಮಲ್ಪೇರು ಬಾಕಿಲೇತು ಗಟ್ಟಿತ್ತುಂಡಲ ಮುಚ್ಚಿದಿತ್ತುಂಡಲ ವೆಂಟಿಲೇಟರ್ ದ ಮೂಲಕ ಬತು ಬಿಡ್ಪೇರು. ಒಂತೆನೆ ಒಂತೆ ಸಂಕಲ್ಪ ಮಾತ್ರಡು ಬಲಹೀನಾಯರು ಪಂಡ ಮಾಯೆ ಅತನ ಪರಿಸ್ಥಿತಿ ಸಮಸ್ಯೆಲು ಬರ್ರೆ ಮಾರ್ಗ ತೊಜ್ಪದು ಬರ್ಲೇಕ ಆಪುಂಡು. ವಾ ರೀತಿ ಶಾರೀರಿಕ ಬಲಹೀನತೆ ರೋಗದ ರೂಪಡು ಎದುರಾದ ಬರ್ಪುಂಡು ಅವೇ ರೀತಿ ಆತ್ಮದ ಬಲಹೀನತೆ ಮಾಯದ ಎದುರುಗು ತೋಜುಂಡು ಪಂಡ ಸಮಸ್ಯೆ ಪರಿಸ್ಥಿತಿದ ರೂಪಡು ಎದುರುಗು ತೋಜುಂಡು. ಬಲಹೀನಾಯರು ಪಂಡ ಮಾಯದ ಛಾಯ ಪ್ರಭಾವ ಬೂರ್ದೇ ಉರುಂಡು. ಬಲಹೀನತೆ ಮಾಯನು ಆಹ್ವಾನ ಮಲ್ಪುಂಡು. ವಾ ರೀತಿ ಶಾರೀರಿಕ ಬಲಹೀನತೆ ಕಾಯಿಲೆನು ಆಹ್ವಾನ ಮಲ್ಪುಂಡು. ಅಂಚನೆ ಆತ್ಮಿಕ ಬಲಹೀನತೆ ಮಾಯನು ಆಹ್ವಾನ ಮಲ್ಪುಂಡು. ಐರ್ದು ಬೊಕ್ಕ ಐತ ಛಾಯರ್ದು ಬಿದೆ ಬರ್ರ ಏತೊಂಜಿ ಪರಿಶ್ರಮ ಮಲ್ಪೊಡಪುಂಡು. ಒಂಜಿ ವೇಳೆ ಮಾಯದ ಛಾಯೆ ಕನೊಟ್ಟು ಅಂಡಲ ಬೂರ್ನಲ ಕನೊಟ್ಟು ಸಹ ವ್ಯಾಕುಲ ಮಲ್ತು ಉಡ್ಪುಂಡು. ಅಪಗ ಬ್ರಾಹ್ಮಣರೆರ್ದು ಕ್ಷತ್ರಿಯ ಪರ ಪಂಡ ಶುದ್ಧವಾಯಿನ ಮನಸ್ಸು ಅಶುದ್ಧ ಆದ ಬಿಡ್ಪುಂಡು ಪಂಡ ಲಡೈ ಮಲ್ಪೊಡಾಪುಂಡು ಮಾನಸಿಕವಾದ. ಮಾಯೆಗ್ ಪರವಸಯರ ನಿಕಲ್ನ ಒವ್ವಾಂಡಲೊಂಜಿ ಬಲಹೀನತೆ ಕಾರಣವಾದ ಉಪ್ಪುಂಡು. ಬಲಹೀನತೆ ಇತ್ತುಂಡ ಅಲ್ಪ ಸಮಸ್ಯೆಲು ಖಂಡಿತ ಒಪ್ಪುಂಡೆ. ಎಂಚ ಹಾಳಿತ್ತಿನ ಪಂಡ ಹಾಳಾದಿತ್ತಿನಂಚಿನ ಒಂಜಿ ಜಾಗಡು ವಾಸನೆ ಬರ್ಪುನಂಚಿನ ಒಂಜಿ ಜಾಗಡು ಒಮ್ಮಿಲ ಅವಶ್ಯಕವಾದ ಜನ್ಮ ಆಪುಂಡು. ಅಂಚನೆ ಮಾಯೆಲ ಸಹ ಬಲಹೀನತೆ ಪುನಲ್ಪ ಪ್ರವೇಶ ಮಲ್ಪುಂಡು. ಆಯ್ನೆಡ್ದವರ ಬಲಹೀನ ಪುನ ಪಂಡ ಮಾಯೆಗ್ ಆಹ್ವಾನ ಕೊರ್ಲೆಕ್ಕ ಪಂಡ ಸಮಸ್ಯೆಲೆಗ್ನಹ ನಮ್ಮ ಆಹ್ವಾನ ಕೊರ್ಲೆಕ್ಕ. ಮಾಯದ ಅಧೀನಾಪುನ ಕಾರಣ ಪಂಡ ಸಮಸ್ಯೆದ ಅಧೀನಾಪುನ ಕಾರಣ ಮೋಹಿಲು ಕಂಗಾಲೆರು ಆದು ಉಡ್ಪೇರು.
ಅಪಗೆ ಎಂಚಿನ ಮಲ್ಪಡು ಎಂಚ ಆಪುಂಡು ಪಂದ್ ಆಪುಂಡು ಪಂದ್ ಕೇಂದ್ರ ಹೆಸರು ಮಲ್ಪೇರು ಇದು ಮಾತಲ ಕಂಗಾಳತನ ಮೋಹತನದ ಲಕ್ಷಣವಾದ ಒವ್ವಾಂಡಲ ಕರ್ಮೇಂದ್ರಿಯದ ವಶಾದ್ ತಮ್ಮ ಶಕ್ತಿನ ಕಲೆವಣರು ಒವ್ವೇ ಪ್ರಕಾರದ ಬಲಹೀನತೆ ಇತ್ತಂಡ ಸಮಸ್ಯೆಲು ಬರ್ಪುಂಡು ಎಂಚ ಬಲಹೀನತೆರ್ದು ಮಸ್ತ್ ರೋಗಾನು ಪುಟ್ಟುಂಡೋ ಅಂಚೆನೆ ಆತ್ಮದ ಬಲಹೀನತೆರ್ದು ಮಾಯೆಗ್ ಜನ್ಮ ತಿಕ್ಕುಂಡು ಶಕ್ತಿದ ಕೊರತೆದ ಕಾರಣ ಮಾಯೆರ್ದು ಸೋಲುನು ಅನುಭವಿಸುವೆರು. ಅಚ್ಚ ಓಂ ಶಾಂತಿ.